ಮಾತ್ರೆಗಳ ಸಲ್ಮೇಲು ಇನಿ ಎಂಗ್ಲು ಧರ್ಮ ಚಾವಡಿ ಒಂಜಿ ವಿಭಿನ್ನವಾದ ಚಲನಚಿತ್ರ ಮತ್ತೊಂಜಿ ಪತ್ರಿಕಾಗೋಷ್ಠಿ ಮಾತ ನಮ್ಮ ಉಲ್ಲ ಸುರುಟಾದ ಮಾಧ್ಯಮ ಮಿತ್ರರಿಗೆ ಎಂಕಲ್ನ ತಂಡದ ಪರವಾದ ಸ್ವಾಗತವನ್ನು ಬಯಸೊಂದು ಈ ಪತ್ರಿಕಾಗೋಷ್ಠಿ ಉಪಸ್ಥಿತಿ ಪುನಂಚಿನ ನಮ್ಮ ಈ ಪಿಕ್ಚರ್ದ ನಿರ್ಮಾಪಕರಾಯನ ರವಿ ಸ್ನೇಹಿತುಲ್ಲೇರು ಅಂಚೆನೆ ಈ ಫಿಲ್ಮದ ಡೈರೆಕ್ಟರ್ అయిన ನಿತಿನ್ ರೈ ಕುಕ್ಕೋಳಿ ಉಲ್ಲೇರು ಅಂಚನೆ ಹಂಚಿಕೆದಾರರಾಯನ ಅಂಚನ ಬಾಲಕೃಷ್ಣ ಶೆಟ್ಟಿ ಕುಕ್ಕಾಡಿ ಬೊಕ್ಕ ನೆತ್ತ DOP ವರ್ಕ್ ಮಲ್ತನಂಚಿನ ಅರುಣ್ ರೈ ಪುತ್ತೂರು ಮೇರುಲ್ಲೇರು ಅಂಚನೆ ನೆಟ್ಟೊಂಜಿ ವಿಭಿನ್ನವಾಯಿನಂಚಿನ ಪ್ರಮುಖ ನಾಯಕಿನ ಪಾತ್ರ ಮಲ್ತನಂಚಿನ ಧನ್ಯಶ್ರೀ ಪುತ್ತೂರು ಮೇರು ಅಂಚನೆ ಯಾನ ದಯಾನಂದ ರೈ ಬೆಟ್ಟಂಪಾಡಿ ಧರ್ಮ ದೈವ ಪನ್ಪನಂಚಿನ ಒಂಜಿ ಪೊರ್ಲುದ ಪಿಕ್ಚರ್ನ ಕೊರನಂಚಿನ ಎಂಕ್ಲ ತಂಡ ಇನಿ ಬುಕ್ಕಲ ಒಂದು ಎಡ್ಡೆ ಕಥೆಯನ್ನು ಪತ್ತೊಂದು ಧರ್ಮ ಚಾವಡಿದೊಟ್ಟಿಗೂ ಎಂಕ್ಲು ಎಲ್ಲದ ದಿನ ಪಂಡ 11ನೇ ತಾರೀಕಿಗೆ ನಮ್ಮ ಜಿಲ್ಲೆದ ಬೇತೆ ಥಿಯೇಟ್ರಿಲಿಟ್ಟು ಒಂದು ಇನಿ ಎಲ್ಲಂಜಿ ರಿಲೀಸ್ ಆಯರುಂಡು ಅಂಚಾದ ಪುನಗ ಒಂಜಿ ಪೊರ್ಲುದ ಕಥೆಯನ್ನು ಪತ್ತೊಂದು ಬೈದ ಈತ ಮುರಣಿ ನಡತನಂಚಿನ ಬೊಂಬಾಯಿಡಾದಕ್ಕೂ ಬ್ಯಾಂಗ್ಳೂರು ಕುಡ್ಲ ಬೊಕ್ಕ ಪುತ್ತೂರು ನಡತನಂಚಿನ ಈ ಪ್ರೀಮಿಯರ್ ಶೋಡು ಜನಕ್ಕಲು ಅವ್ವಾತು ಪುಗಾರ್ತೆದ ಪಾತ್ರನ ಪನ್ನೊಂದು ಎಂಕ್ಲೆ ಬೆರಿ ಕೊಟ್ಟದು ಆಶೀರ್ವಾದ ಮಂದಿರು ಖಂಡಿತ ಈ ಚಿತ್ರನು ಜನಕ್ಕಲು ಒಪ್ಪೇರು ಪನ್ಪಂಚಿನ ಪೂರ್ಣ ವಿಶ್ವಾಸ ಎಂಕ್ಲೆಗೊಂಡು ಅಂಚಾದ ಮಾತೆರ್ಲ ಈ ಚಿತ್ರನು ತೂಪುನಲ್ಪ ನಿಖಲ್ನ ಮೊದಲ ಮಟ್ಟದ ಪ್ರೋತ್ಸಾಹ ಎಂಕ್ಲೆ ಬೋರ್ಡು ಬನ್ನದು ವಿನಂತಿ ಮೂಲು ನಮ್ಮ ಫ್ಯಾಮಿಲಿ ದಯಮಾಡಿ ನನ್ನ ಪೊಪ್ಪ ಬಾರಿ ಮೀಡಿಯಾದ ಆ್ಯಕ್ಟಿವ್ ಇತ್ತು ನಡೆದಾತು ಮಾತೆರ್ಲ ಎಂಕ್ಲೆಗೆ ಆತ್ಮೀಯತೆ ನಾ ಎಲ್ಲಿ ಇರದೆ ನಮ್ಮ PC ನಡಿಪುನಾಗಲ್ಲ ನಮಗೆ ಮಸ್ತ್ ಪ್ರೋತ್ಸಾಹ ಮಲ್ತನಾಗಲಿ ಸಂಶು ಬಾಯಿ ನಮ್ಮ ಸುಧನ್ನೆ ಅಂಚ ಅನೀಶ್ ಮಾತೆರೆಗಳ ಎನ್ನೆಲ್ಲ ಕೊಡು ಪ್ರೀತಿದ ಸ್ವಾಗತ. ಧರ್ಮ ಚಾವಡಿ ಲಾಸ್ಟ್ ಇಯರ್ ಎಂಕ್ಲ ಅಂದುವೆ ಟೈಮ್ ಜುಲೈ ಧರ್ಮ ದೈವ ಪನ್ಪುನ ಒಂಜಿ ಮೂವಿ ಮಲ್ದ ಒಂಜಿ ಎಲ್ಲಿಯ ಟೀಮ್ ಸೇರೊಂದು ಮಾತೆರ್ಲ ಮಲ್ದ ಒಂಜಿ ಸಬ್ಜೆಕ್ಟ್ ಅವೇನು ಮಾತ ಕಡೆಟ್ ಅಂಡ ಬಾಂಬೆಡು ಮಸ್ತ್ ಎಡ್ಡೆ ಮೋಹನ್ ರೈ ಕರ್ನೂರ್ನ ಒಂಜಿ ಸಾರಥ್ಯಡು ಬಾಂಬೆಡು ಎಡ್ಡೆಡು ಒಂಜಿ ಎಂಕ್ಲ ಫಸ್ಟ್ ರಿಲೀಸ್ ಮಲ್ತ ಎಡ್ಡೆ ಸಕ್ಸಸ್ ಲಾಂಡ್ ಅವೆಡ್ದು ಬುಕ್ಕ ತುಳುನಾಟ್ ಎಡ್ಡೆ ರನ್ ಆಂಡ್ ಎಂಕ್ಲೇನ ಊರುದಾಗ್ಲು ಪನ್ಪುನ ಒಂಜಿ ಪ್ರೀತಿ ತೋಜಾಯಿನಾಗ್ಲು ಪುತ್ತೂರುದಾಗ್ಲು ಸಮಥಿಂಗ್ ದಯಪಂಡ ಒಂಜಿ ಹೊಸಬೇರ್ನ ಫಿಲ್ಮುನು ಖಾಲಿ ಒಂಜಿ ಥಿಯೇಟರ್ ಪುತ್ತೂರ್ದ ಒಂಜಿ ಥಿಯೇಟರ್ 14,000 ಜನ ತೂತೇರು ಖಾಲಿ ಒಂಜಿ ಥಿಯೇಟರ್ ದಯಪಂಡ ಒಂಜಿ ಹೋಪ್ ಇತ್ತುಂಡು ಅವೊಂಜಿ ಐನು ಇಮೇಜ್ ಮಲ್ಪುನ ಎಂಕ್ಲೆ ಒಂಜಿ ಆ ಜನ ಬರ್ಪುನ ಸ್ಟೈಲ್ ಎಂಕ್ಲೆಗೆ ಇತ್ತೆಲ್ಲ ಕಣ್ಣೆದುರು ಬರೋದು ಎಂಕ್ಲೆ ನೆಟ್ಲ ಅವು ಎಕ್ಸ್ಪೆಕ್ಟ್ ಮಲ್ದ ಎಂಕ್ಲ ಮೂಲ ದಿನ ಫಸ್ಟ್ ಸ್ಟೆಪ್ಲ ಏನೆಲ್ಲ ಕೊಡು ಪ್ಲಸ್ ದಯಪಂಡ ಪ್ರೀಮಿಯರ್ ಶೋತಾನಿ ಬತ್ತನ ಎಂಕ್ಲೆಗೆ ಒಂಜಿ ತಿಕ್ಕಿನ ರಿವ್ಯೂ ಆ್ಯಂಡ್ ಮೂವಿಡ್ ಅಕಲ್ ತೆತ್ತೊನ್ನ ರೀತಿ ಆ BGM ತಿಪ್ಪಡು ಆ್ಯಕ್ಟಿಂಗ್ ತಿಪ್ಪಡು ಪ್ರತಿಯೊಂದು ಕತೆ ಆವಡು ಪ್ರತಿಯೊಂದು ಅಗ್ಲ ತೆತ್ತೊನ್ನ ರೀತಿ ನಿಗ್ಲಿತ್ತು ಆಲ್ಮೋಸ್ಟ್ ರಿವ್ಯೂ ಪೂರ ತೂದುಪ್ಪರು ಆತು ಖುಷಿ ಆತನು ಮಾತಾಡಲ್ಲ ಅವಳ ಸೆಕೆಂಡ್ ಹಾಫ್ ಅಂತೂ ಎಕ್ಸ್ಟ್ರಾರ್ಡಿನರಿ ಕೊಂಡು ಒಂಜಿ ಫೀಲ್ ಮಾತಿರಲಿ ಎಂಕ್ಲೆ ಕೊಡ್ತೇವೆ. ನಾನು ಮಾಧ್ಯಮದಾಗಲ ಎಂಕ್ಲೆ ಪ್ರೀತಿ ಬೋರ್ಡು ಮುಲ್ಪದ ಒಂಜಿ ಫಸ್ಟ್ ದೇಟ್ಲ ಅಂಚನೆ ಮಾತಿರಲಿ ಎಂಕ್ಲೆ ಒಂದು ಸಪೋರ್ಟ್ ಮಲ್ದಾರು ನೆಟ್ಲ ದಯಪಂಡ ಒಂಜಿ ಲೋಕಲ್ ಪ್ರತಿಭೆಲು ದಯಪಂಡ ಯಾನ್ ಏನೇ ಪಣ್ಣೊಂದುಲ್ಲೆ ಪಂಡ ಹೊಸಬೇರೇನು ಪಾಡ್ದು ಫಿಲ್ಮ್ ಮಲ್ಪನೋ ಭಾರಿ ರಿಸ್ಕ್ದ ಬೇಲೆ ಮಸ್ತ್ ಹೊಸಬೇರು ಉಳ್ಳೇರು అంటే ಹಿರಿಯ ಕಲಾವಿದರು ಉಳ್ಳೇರು ಪಂಡ ನಮ್ಮ ರಮೇಶ್ ರೈ ಕುಕ್ಕೋಲಿ ಅವಡಿ ಆ್ಯಕ್ಚುಲಿ ಆರೇನು ಒಂಜಿ ಜಾನರ್ ನಿಖಿಲ್ ತೂದುಪ್ಪರ್ ರಮೇಶ್ ರೈ ಕುಕ್ಕೋಲಿ ಎನ್ನ ಚಿಕ್ಕಪ್ಪ ಆರೇನು ಒಂಜಿ ಸ್ಟೈಲ್ ತೂದುಪ್ಪರ್ ಬಟ್ ಎಕ್ದಮ್ ಈ ಒಂಜಿ ಮೂವಿಡ್ ಆರ್ನ ಒಂಜಿ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಹೊಸಬೇರ್ಲು ಮಸ್ತ್ ಪೊರ್ಲು ಮಲ್ದೆ ನಮ್ಮ ಪುತ್ತೂರ್ದ 2 ಜನ ಹೀರೋಯಿನ್ ಆಗಲಿ ಪುತ್ತೂರ್ದಾಗಲೇ ಧನ್ಯ ಪೂಜಾರಿ ಬೊಕ್ಕ ನಿಶ್ಮಿತಾ ಶೆಟ್ಟಿ ಒಂದು ಕೂಡ ನಮಗೆ ಕೊಂಚ ಮಸ್ತ್ ಹೈಲೈಟ್ಸ್ ಉಂಡು ನಮ್ಮ ಲೋಕಲ್ ನಮ್ಮ ಒಂದು ಮಲ್ಪನ ಪಂಡ ಅರುಣ್ ರೈ ಪುತ್ತೂರು ಕ್ಯಾಮರಾಮ್ಯಾನ್ ಧರ್ಮದೈವಟ್ಲ ಆರೆ DOP ಆದಿತ್ತು ನೆಟ್ಲ ಆರೆ ರವಿ ಸ್ನೇಹಿತ್ ನಮ್ಮ ಪ್ರೊಡ್ಯೂಸರ್ ಕಮ್ ನೆನ್ನ ಒಂಜಿ ಲೀಡ್ ರೋಲ್ ಮಲ್ದೇರು ಅಂಚ ದಯಾನಂದ ರೈ ಬೆಟ್ಟಂಬಡಿ ಅಂಚ ಮಸ್ತ್ ಪುತ್ತೂರ್ದಾಗಲು ಮಸ್ತ್ ಜನ ಉಳ್ಳೇರು ಶರತ್ ಅಲ್ಲೂರ್ ಅವಡು ರವಿ ಅವಡು ಮಸ್ತ್ ಜನ ಒರಿಯನಂತ ಮಸ್ತ್ ಜನ ಪುತ್ತೂರ್ದಾಗಲು ಉಳ್ಳೇರು ನಿಖಿಲ ಒಂಜಿ ಪ್ರೀತಿ ಬೋರ್ಡು ದಯಪಂಡ ಲಾಸ್ಟ್ ಟೈಮು ಎಂಕ್ಲ ಒಂಜಿ ಈ ಸ್ಟೆಪ್ ದಿಯರ್ ಎಂಕ್ಲೆಗೆ ಲಾಸ್ಟ್ ಟೈಮ್ದ ಒಂಜಿ ಮಸ್ತ್ ಪ್ಲಸ್ ದಯಪಂಡ ಆತು ಜನ ಮೂಲು ತೂತು ಜೇರ್ನ ಎಂಕ್ಲೆ ಈತ ರಿಸ್ಕ್ ತೊಂದಿರ ಒಂದು ಜನ ದಯಪಂಡ ಕಂಟೆಂಟ್ ವೈಸ್ ಆತು ಮಸ್ತ್ ಸ್ಟ್ರಾಂಗ್ ಉಂಡು ಕತೆ ಮಸ್ತ್ ಸ್ಟ್ರಾಂಗ್ ಉಂಡು ದಯಪಂಡ ಒಂಜಿ ಸ್ಪೆಷಲ್ ಈ ಟೈಪ್ದ ಕೂಡ ಆ್ಯಕ್ಚುಲಿ ಕುಡ್ಲಾಡ್ ಪ್ರೀಮಿಯರ್ ತೂಯಿನಾಗೆಲ್ಲ ಪಂಡಂಜನೆ ಈ ರೀತಿದ ಒಂಜಿ ಕತೆನು ನಮ್ಮ ಟ್ರೈ ಮಲ್ಪೊಡು ಪಂಡ ಅವಕ್ಕೆ ಒಂಜಿ ದಮ್ ಬೋರ್ಡು ನನಗೆ ದಯಪಂಡ ಒಂಜಿ ಜಾನರ್ ಹಿಡಿದು ಕೊಂಜಿ ಜಾನರ್ ಪಲ್ಟಾ ಓಡಂಡ ನಮಗೆ ಕೊಂಚ ಚೂರು ರಿಸ್ಕ್ ದೆತ್ತೋ ನೋಡಪ್ಪ ನೆಂಗ್ಲ ಈ ರಿಸ್ಕ್ ನೀ ಸಬ್ಜೆಕ್ಟ್ ದೆತ್ತೊಂದ ಇಷ್ಟ ಆತಂದು ಇತ್ತಿನ ತೂಯಿನಾಗ್ಲಿಗೆ ನಾನು ಅದು ಶೋ ಟೈಮ್ಲ ಮಾತಾಡಲಿಕ್ಕೆ ಇಷ್ಟ ಆಪುನು ಅನ್ಕೊಂಡು ಒಂಜಿ ಕಾನ್ಫಿಡೆನ್ಸ್ ಉಂಡು ಅಂಚ ನಿಖಿಲ್ನ ಒಂಜಿ ಪ್ರೀತಿ ಬೋರ್ಡು ಕೇಳೋಣ. ಥ್ಯಾಂಕ್ ಯು. ಮಸ್ತ್ ಸಕ್ಸಸ್ ತಿಕ್ಕು ನಿಕ್ಲೆ
ಅವೇಡ್ದು ಬೊಕ್ಕ ಧರ್ಮ ಚಾವಡಿ ಪನ್ಪುನ ಒಂಜಿ ಪ್ರೊಡಕ್ಷನ್ ಶುರು ಮಲ್ಪನಾಗ ನಿರ್ದೇಶಕರು ಏರ್ ಮಲ್ಪನ ಪಣ್ಣಾಗ ನಮ್ಮ ಪ್ರೊಡಕ್ಷನ್ ಮಲ್ಪಗ ಅಂದ್ ಶುರು ಮಲ್ದ ನೆಟ್ ಧರ್ಮದೇವಡು ಆರ್ಟಿಸ್ಟ್ ಆದ ಮಾತ್ರ ಐತೆ ನೆಟ್ ಪ್ರೊಡಕ್ಷನ್ದೆಲ್ಲ ಒಂಜಿ ಜವಾಬ್ದಾರಿ ಗೆತ್ತೊಂದೆ ಭಾರಿ ಶೋಕ್ ಹೋಯ್ದನು ಸಿನಿಮಾ ಒಡೆಮಟ್ಟ ಪಂಡಾಂದೊಳೆ ಧರ್ಮ ದೈವದ ಜಾನರ್ ಪಂಡ ದಿಕ್ಲ ಪಡೆದರು ನಿರ್ದೇಶಕರು ಧರ್ಮ ದೈವ ಅಂತ ಪಡೆದರು ಆ್ಯಕ್ಚುಲಿ ಧರ್ಮ ಚಾವಡಿ ಓಕೆ ಒಂದು ಮಿಸ್ಟೇಕ್ ಉಂಡು ಚೇಂಜ್ ಮಾಡ್ತಾರೆ ಓಕೆ ಬಟ್ ಆವೇಟ್ ಉಳ್ಳೇರು ಆ ಗುಂಗುಡು ಉಳ್ಳೇರು ಬಟ್ ಈ ಕತೆ ಧರ್ಮ ಚಾವಡಿನ ಪುದರಿತ್ತಲ್ಲ ಧರ್ಮ ದೈವದ ಜಾನರ್ ಉಂಡಾತಿ ಕತೆ ಟೋಟಲ್ ಡಿಫ್ರೆಂಟ್ ಕೆಲವು ಸುಮಾರು ಜನ ಟೀಸರ್ ತೋನಾಗ ಮಸ್ತ್ ಜನ ಏನಿದ್ದಾರೆ ಇಂದು ಸಾರಿ ಮುಂದುವರಿನ ಭಾಗ 2 ಪಂಡದ ಏನಿದ್ದಾರೆ ಬಟ್ ಭಾಗ 2 ಹತ್ತೊಂದು ಒಂದು ಟೋಟಲ್ ಡಿಫ್ರೆಂಟ್ ಉಂಡು ಪಂಡ ಮಾತೆಲ್ಲ ಬಂದ್ಬರೋ ಡಿಫ್ರೆಂಟ್ ಪಂಡ ಅವು ನಿಕ್ಲು ಥಿಯೇಟರ್ ತೂನಾಗ ಗೊತ್ತಾಗ್ಬಿಡು ಆಯ್ಲ ತೂಯಿನಾಕ್ಲಿ ಪೂರ ಇನ್ನು ಪಣ್ತೇರು ಪಂಡ ಮಾತೆ ಎಣ್ಣಿದೆ ಅಂಕ್ಲ ಧರ್ಮದೈವ ಅಂತ ಭಾಗ 2 ಪಂಡದು ಪಂಡ ಐಟ್ ಕಾರಣ ಉಂಡು ಡೈರೆಕ್ಟರ್ ಒಂಜಿ ಆಲ್ಮೋಸ್ಟ್ ಆರ್ಟಿಸ್ಟ್ ಸೇಮ್ ಉಳ್ಳೇರು ಪಂಡ ಅಕ್ಲ ಆರ್ಟಿಸ್ಟ್ನಕ್ಲೆ ನಡೆದ ರಮೇಶ್ ರೈ ಕುಕ್ಕುವಲ್ಲಿ ಧರ್ಮದೇವ್ ಮಲ್ತನ ಕ್ಯಾರೆಕ್ಟರ್ಗಳು ಅದಕ್ಕೆ ಲಾಟ್ ಆಫ್ ಡಿಫ್ರೆನ್ಸ್ ಉಂಡು ಈ ಎಕ್ಸ್ಪೆಕ್ಟ್ ಮಾಡ್ಕೊಂಡಂತ ಕ್ಯಾರೆಕ್ಟರ್ ಪಂಡ ಆರೇನು ಸುಮಾರು ಸಿನಿಮಾ ತೂದಿಪ್ಪ ನಮ್ಮ ಆ ಕ್ಯಾರೆಕ್ಟರ್ ಇದಟ್ಟು ಇಜ್ಜಿ ಬೇತೆ ಡಿಫ್ರೆಂಟ್ ಉಂಡು ದೆನ್ ನಮ್ಮ ಜುಲೈ ಎಲ್ಲ ರಿಲೀಸ್ ಮಲ್ಪರ ಪ್ಲ್ಯಾನ್ ಮಲ್ತದ ಆಲ್ಮೋಸ್ಟ್ ಸೌತ್ ಕೆನಡದ 14 ಥಿಯೇಟರ್ ಸಿಂಗಲ್ ಥಿಯೇಟರು 4 ಸಿಂಗಲ್ ಥಿಯೇಟರ್ 16 ಮಲ್ಟಿಪ್ಲೆಕ್ಸ್ ರಿಲೀಸ್ ಆವೊಂದುಂಡು ಆ ಶೋದ ಲೀಸ್ಟ್ ಇನ್ನಿ ಬರೋಂದುಂಡು ಮಾತೆಲ್ಲ ಒಂಜಿ ಸಪೋರ್ಟ್ ಮಲ್ತದು ದಿನ ಆಯ್ನಾದ ಮೀಡಿಯಾ ನಿಕ್ಲು ಪ್ರಚಾರ ಕೊರ್ದು ಎಂಕ್ಲೆ ಸಪೋರ್ಟ್ ಮಾಡ್ಕೊಡೋದಕ್ಕೆ ಏನೊಂದಿಲ್ಲ ನಮಸ್ಕಾರ ಖಂಡಿತ ಆಗ್ತದೆ ಡಿಫ್ರೆಂಟ್ ಉಂಟು ಜನಕ್ಲಾಂಚ ಎನ್ನುದಿರ ಅರ್ಥ ಜನಕ್ಲಾಂಚ ಎನ್ನುತ್ತಾರೆ ಕಾರಣ ಒಂಜಿ ನಿಕ್ಲ ಟೀಮ್ ಸೇಮ್ ಒಬ್ಬ ನೆಟ್ ಧರ್ಮ ಒಬ್ಬ ತುಳುನಾಡದ ದೈವದ ಅದು ಪುದು ಎಂದು ನಾನೇ ಫ್ಲಾಶ್ ಅಪ್ ಅಂದ್ರೆ ಕೂಡ ನಿಕ್ಲು ಅಂಚೆನೊಂಜಿ ಇದು ಕೊರ್ದು ಬಿಡ್ತಾರೆ ಆಲ್ರೆಡಿ ಐತ ಹ್ಯಾಂಗ್ ಓವರ್ ಪೂರ್ ಎನ್ನು ಲೆಕ್ಕ ಚಾನ್ಸ್ ಕೊರ್ದು ಬಿಡ್ತಾರೆ ಅದು ಆದಕ್ಕಿಂತ ಆ ಹ್ಯಾಂಗ್ ಆ ಒಂಜಿ ಐತ ಕೊಡೆ ಬುಡಿತಾನಿಗೆ ಐತ ಇಂಟೆ ಬೋಡು ಎಸ್ ಅದು ಎಡ್ಡ ಕ್ವೆಶ್ಚನ್ ಇರ್ನ ಆ್ಯಕ್ಚುಲಿ ಮಸ್ತ್ ಜನ ಮಸ್ತ್ ಥಿಂಕ್ ಮಾಡಿದೆ ಯಾಕಂದ್ರೆ ಈ ಸಬ್ಜೆಕ್ಟ್ ನೆಕ್ಸ್ಟ್ ಅವೇ ಜಾನರ್ ಪೋಯ ಅನ್ಕೊಂಡು ಒಂದು ಥಿಂಕ್ ಇತ್ತು ನಂಗೆ ಬಟ್ ಈ ಕಥೆನ ಈ ಫ್ಲೋಟ್ ಮಲ್ತಜಿನ ನಾನು 2 ವರ್ಷ ಕರಿತಂಗೆ ಮಲ್ಪರೆ ಸಾಧ್ಯ ಹೆಚ್ಚು ಒಂಜಿ ಆರ್ಟಿಸ್ಟ್ ಸೇಮ್ ಪಂಡ ನೆಟ್ ಆರ್ಟಿಸ್ಟ್ ಒಂಜಿ 20% ಮಾತ್ರ ತುಂಬುದು ಧರ್ಮದೈವ ಇತ್ತಿನ 80% ಮಸ್ತ್ ಚೇಂಜ್ ಉಂಡು ಮಸ್ತ್ ಬುಕ್ಕ ಧರ್ಮದೈವ ಪನ್ಪಣ ಒಂಜಿ ಪುದರ್ ಬ್ರ್ಯಾಂಡ್ ಆದಿತ್ತು ನಮಗೆ ಪ್ರತಿಯೊರಿಯಾಗಲ ಬ್ರ್ಯಾಂಡ್ ಧರ್ಮದೈವ ಅಂತ ಆ್ಯಕ್ಚುಲಿ ಎನ್ನ ಫ್ರಾಂಕ್ಲಿ ಪನ್ನೋಡಂದ್ರೆ ಎನ್ನ ಟೈಟಲ್ ಧರ್ಮ ಇಜ್ಜನ್ ಯಾನ್ ಖಾಲಿ ಚಾವಡಿ ಹಿಡಿತೆ 100% ಯಾನು ಒಂದು ಮಸ್ತ್ ಚರ್ಚೆ ಆದ ನೈಟ್ ಯಾನು ಚಾವಡಿ ಹಿಡಿದು ಬಿದೈ ಬರೋದು ದಯಪಂಡ ಅವನ್ ಚಾವಡಿ ಇಪ್ಪಾಡು ಪನ್ಪುಣಂದು ಇಪ್ಪಾಡು ಬಟ್ ನಮ್ಮ ಪ್ರೊಡ್ಯೂಸರ್ನಾಗ ಲಂಚ ತೂಪುನದು ಪ್ರೊಡ್ಯೂಸರ್ನಾಗ ಇನ್ ಮಾರ್ಕೆಟ್ ತೂಪೇರು ಧರ್ಮದೈವ ಒಂಜಿ ಇಂದು ಇತ್ತು ನಡೆದದ್ದು ಅವೇ ರೀತಿ ಡಿಪಾರ್ಟ್ ಮಾಡೋದು ಪ್ರೊಡ್ಯೂಸರ್ನ ಒತ್ತಡ ಈಗ ಧರ್ಮ ಬರಡು ಅದು ಅವು ಓಕೆ ಪ್ಲಸ್ ಆತು ದಯಪಂಡ ಧರ್ಮದೈವ ಪಂಡ ಧರ್ಮ ಚಾವಡಿ ಪಂಡ ಮಸ್ತ್ ಜನ ಕನ್ಫ್ಯೂಸ್ ಆರ್ಪಂಡ ಅಂಜನೆ ಒಂದು ಧರ್ಮ ಚಾವಡಿ ಪಂಡ ಇನ್ನು ಮುಂದುವರೆದ ಭಾಗ ಅವು ಬತ್ತು ತೂಯಿನಾಗ್ಲಿಕ್ಕೆ ಗೊತ್ತು ಮುಂದುವರೆದ ಭಾಗ ಹತ್ತು ಅವು ಅನ್ಕೊಂಡು ಆತೆ ಒಂಜಿ ಡಿಫ್ರೆಂಟ್ ಚೂರು ಕಾಮಿಡಿ ಕಡಿಮೆ 1 ಗಂಟೆ 53 ನಿಮಿಷ ಇತ್ತು ನಾವು ಫಿಲ್ಮ್ ಮಸ್ತ್ ಜನದ ಕಂಪ್ಲೇಂಟ್ ಆದ ಮಾರೆ ಕುಲ್ಲಿಯ ಲಕ್ಕೆ ಬತ್ತು ಥಿಯೇಟರ್ ಹೋಯ್ನಾಗ ಗೊತ್ತಾದಜಿ ಬತ್ತನಾಗ ಗೊತ್ತಾದಜಿ ದಯಪಂಡ ಮಸ್ತ್ ಶಾರ್ಟ್ ಆಡು ಅನ್ಕೊಂಡ ಒಂಜಿ ಫೀಲಿಂಗ್ ಇತ್ತು ದಯಪಂಡ ಅವಿಟ್ಟು ನಮ್ಮ ಕಾನ್ಸಂಟ್ರೇಷನ್ ಮಾತ್ರ ಕಾಲ್ ಕತೆಕ್ಕೆ ಮಾತ್ರ ಕತೆ ಹಿಡಿದು ಹಂಚಿಂಚಿ ಓದಿದ್ದೆ ಈಗ ಆ್ಯಕ್ಚುಲಿ ನೆಟ್ ಏನು ಕತೆ ಹಿಡಿದು ಚೂರು ಡೆಪ್ತ್ ಇದೆ ಒಂದು ಕಾಮಿಡಿ ಚೂರು ಇಂಪಾರ್ಟೆಂಟ್ ಕಾಮಿಡಿ ಎಡ್ಡೆ ವರ್ಕ್ ಆದ ಆಫ್ಟರ್ ನಿಮಗೆ ಇಂದು ಮಲ್ದನೆ ಮಂಡ ಸುಂದರ್ ರೈ ಮಂದಾರ ನಮ್ಮ ಊರ್ದಾರ ನಮ್ಮ ಪುತ್ತೂರ್ದ ಒಂಜಿ ಪೆರ್ಮೆ ಆಫ್ಟರ್ ಲಾಂಗ್ ಟೈಮ್ ಆದ ಒಂಜಿ ಮಲ್ಲ ಮಟ್ಟದ ಒಂದು ಕಾಮಿಡಿ ಲೀಡ್ ಕಾಮಿಡಿ ಆತ ಮಲ್ದಿದೆ ಸೊ ದೀಪಕ್ ರೈ ಬಾಣಜಿ ಅವಾರ್ಡ್ ನಮ್ಮ ದಯಾಕರ್ ಆಲ್ವೇರ್ ಅವಾರ್ಡ್ ಗಣರಾಜ್ ಭಂಡಾರಿ ನಮ್ಮ ಯೂಟ್ಯೂಬರ್ ಗೊತ್ತಿಪ್ಪ ನಮ್ಮ ಪುತ್ತೂರ್ದ ಕಾಮಿಡಿ ಕಿಲ್ಲರ್ ಆಯಾಕ್ ಮಲ್ದೆ ಅಂಚೆ ಚೂರು ಕತೆ ಹಿಡಿದು ಚೂರು ಡೈವರ್ಟ್ ಆದ ಕಾಮಿಡಿಲ್ಲ ಮಿಕ್ಸ್ ಮಲ್ದದು ಕಾಣತ್ತೆ ಎನ್ನ ಪದರು ಧನ್ಯ ಪೂಜಾರಿ ನಮ್ಮ ಡೈರೆಕ್ಟರ್ ಸರ್ನ ಸುರೂತ ಚಿತ್ರ ಧರ್ಮದೈವ ಐಂತುದು ಮಸ್ತ್ ಇಂಪ್ರೆಸ್ ಆದಿತ್ತೆ ಅಂಚ ಅದು ಇತ್ತೆ ಒಂಜಿ ಡಿಫ್ರೆಂಟ್ ಆದ ಧರ್ಮ ಚಾವಡಿಯಿಂದ ಮಲ್ತೊಂದುಲ್ಲೆರ್ ಅವು 1 ಜುಲೈ 21 ರಿಲೀಸ್ ಆವೊಂದುಂಡು ಅವೊಂಜಿ ಫುಲ್ ಪ್ಯಾಕ್ಡ್ ಮೂವಿ ಪಂಡ ಡಿವೈನ್ ಲವ್ ಸ್ಟೋರಿ ಆ್ಯಂಡ್ ಕಾಮಿಡಿ ಅಂಚ ಅದು ಫುಲ್ ಪ್ಯಾಕ್ಡ್ ಮೂವಿ ಮಸ್ತ್ ಜನ ಹೊಸ ಕಲಾವಿದರು ಆ್ಯಕ್ಟ್ ಮಲ್ದೆರ್ ಯಾನ್ಲ ಫಸ್ಟ್ ಟೈಮ್ ಆ್ಯಕ್ಟ್ ಮಲ್ತೊಂದಿಪ್ಪುನಿ ಅಂಚ ಅದು ನಿಕ್ಲ ಮಾತ ಸಪೋರ್ಟ್ ಇಂಪಾರ್ಟೆಂಟ್ ಲೈಕ್ ಪಂಡ ಫಿಲ್ಮ್ ಇಂಡಸ್ಟ್ರಿ ಬೊಕ್ಕ ಮೀಡಿಯಾ ಒಂಜಿ ಫ್ಯಾಮಿಲಿ ಇತ್ಲಕ ಅಂಚ ಅದು ನಿಕ್ಲ ಒಂಜಿ ಪ್ರೋತ್ಸಾಹ ನಮಕ್ ಮಸ್ತ್ ಇಂಪಾರ್ಟೆಂಟ್ ಅಂಚ ಸಪೋರ್ಟ್ ಮನ್ಪುಲೆ ಥ್ಯಾಂಕ್ ಯು ಸೊ ಮಚ್ ಮಾಂತರಿಗೆ ನಮಸ್ಕಾರ ಮಾಂತ ಪಿಕ್ಚರ್ ನಿಕ್ಲು ಮಾಂತ ಗೆಂದದು ಕೊಡ್ತಾರೆ ಅಂಚಿನ ಧರ್ಮದೈವನ ಬಾರಿ ಕೊಂಡೋಡೆ
ಪ್ರಮೋಷನ್ ಆದ ನಿಕ್ಲ ಪ್ರಚಾರ ಸಕ್ಸಸ್ ಆಗ್ತದೆ ಅಂಚನೆ ಈ ಸಿನಿಮಾ ಅಂಚನೆ ಸಕ್ಸಸ್ ಮಂತ್ ಕೊರಡು ಮಾಡೋದು ನಿಕ್ಲ ಸಕ್ಸಸ್ ಮಂತ್ ಕೊರಡು ಮಾಡೋಕೆ ಏನಿಲ್ಲ ಸುರುಕಾದ್ರೆ ನಿಕ್ಲಲ್ಲಿ ಅಭಿನಂದಿಸಿದ ಈ ಸಿನಿಮಾ ಪ್ರೀಮಿಯರ್ ಶೋಕಿಗೆ ಭಾಳ ನೆಟ್ಟವಾಗಿದೆ ಸಿನಿಮಾ ನೆಟ್ಟು ಪ್ರತಿಯೊಂದು ಮಸ್ತ್ ಹೊಸ ಕಲಾವಿದರಿಗೆ ನೆಟ್ಟು ಅವಕಾಶ ಕೊಡ್ತೀರಿ ಮಕ್ಕಳು ನೆಟ್ಟ ಮಾಡ್ತೀರಿ ಅಂಚ ದಯಾನಂದ ನಮ್ಮ ಹೀರೋ ಹೀರೋಯಿನಿ ಅಂಚ ನಮ್ಮ ಫೋಟೋಗ್ರಾಫಿ ಭಾಷೆ ಆಗ್ತದೆ ಮ್ಯೂಸಿಕ್ ಎಡ್ಡ ಆಗ್ತದೆ ಓಕೆ ಈ ಸಿನಿಮಾ ಎಂಕ್ಲ ಯಾಲ ಸಚಿನ್ ಸುಪ್ಪಿನಂಗಡಿ ಒಟ್ಟಿಗೆ ಸೇರಿದ ಎಂಕ್ಲ ಸೌಖ್ಯ ಅಂದ್ರೆ ಅಂಚೆ ಮಾತಿ ಡಿಸ್ಟ್ರಿಬ್ಯೂಷನ್ ಬರ್ತದಲ್ಲ ಈ ವಾರನೇ ರಿಲೀಸ್ ನಮ್ಮ ಕಾಸರಗೋಡು ಕೇಳಿರಿ ಅಂಡ್ ಆ್ಯಕ್ಚುಲಿ ಒಂದು ವಾರ ಬಿಡ್ತು ರಿಲೀಸ್ ಮಾಡ್ಕೊಂಡು ಎಂಕ್ಲ ಪ್ಲ್ಯಾನ್ ಬರ್ತದ ಅಂಚೆ ವರ್ಕ್ ಒಂದು ವಾರ ಬಿಡ್ತು ಮಾತ್ರ ಸೆಂಟ್ರಿಟ್ಲ ಎಂಕ್ಲ ಈ ಸಿನಿಮಾ ರಿಲೀಸ್ ಮಾಡ್ತದಲ್ಲ ಅಂಚಿನ ಬುಕ್ ಎಲ್ಲ ಇನಾಗ್ರೇಷನ್ ಫಂಕ್ಷನ್ ಉಂಟು ಎಂಕ್ಲ ಮಾತೆಲ್ಲ ಬರ್ತದೆ ಕಾಣ 10 ಗಂಟೆಗೆ ಭಾರತ ಸಿನಿಮಾಸ್ ಬಲೆ ಬರ್ತದೆ ಒಂಜಿ ಸಹಕಾರ ಕೊರಡು ಮಾಡದು ಓಕೆ ಈ ಸಿನಿಮಾ ನಿರ್ಧಾರ ಕೊರಡು ಮಾಡದು ಏನಂತಾರೆ ಉಡುಪಿ ಸೌತ್ ಬಾಂಬೆ ಶೋ ಆಗುന്നുണ്ട് ಆಲ್ರೆಡಿ ಶೂಟಿಂಗ್ ನಮ್ಮ ಈಶ್ವರಮಂಗಿಲದ ಉಲ್ಲ ದೇಲಂಪಾಡಿ ಲೀಡ್ ಇಲ್ಲ ಮಲ್ತಾನೆ ದೇಲಂಪಾಡಿ ఒక రతన్ మస్తు హెల్ప్ మల్దారు ఎంక్ల రతన్ నాయక్ కర్నూలు యాక్చువల్లీ ఎంక్ల ಒಂಜಿ ಲೊಕೇಶನ್ ಆಡ್ನಾಗ ಅವಾರ್ಡ್ ಪ್ರಾಪರ್ಟಿದಲ್ಲಿ ಎಕ್ಕಡ ಅವಾರ್ಡ್ ರತನ್ ರೈ ಕರ್ನೂಲ್ ಅಂತೂ ಎಂಕ್ಲೊಟ್ಟಿಗೆ ಫಸ್ಟ್ ಇಡ್ತು ಲಾಸ್ಟ್ ಮುಟ್ಲ ದಮಣ ಮರಪೇರು ಬಲ್ಲಿ ಯಾರು ಅಂಚನೆ ಎಂಕ್ಲ ಸಾಂಗ್ದ ಶೂಟ್ ಪೋನಾಗ ಶಂಕರ್ ಬೋರ್ಕರ್ ನಮ್ಮ ಕತ್ತಲ ಗಾನ ಅಂಚ ಕೂಡ ಬೊಕೊಂಜಿ ಈ ಸಾಂಗ್ಸ್ ಪೂರ ನಮ್ಮ ನೀಲೇಶ್ವರಡು ಮಂದು ನೀಲೇಶ್ವರಡು ಮುಖ ಪಟ್ಲ ಸತೀಶ್ ಶೆಟ್ಟರ್ನ ಒಂಜಿ ಸಾಂಗ್ ಉಂಡು ಆ್ಯಕ್ಚುಲಿ ದಿಗ್ಲು ಥಿಯೇಟರ್ದು ಬಂದಾಗ ಗೂಸ್ ಬಂಪ್ ಕೊರ್ಪುಣ್ಣೆ ಆರ್ನ ಒಂಜಿ ವಾಯ್ಸ್ ದೇಲಂಪಾಡಿ ಮೇಜರ್ ಇಲ್ಲು ಕರ್ನೂರು ಶೂಟ್ ಆಯ್ನವು ಬೊಕ ಸಾಂಗ್ಸ್ ದ ಪೂರ ನೀಲೇಶ್ವರಡು 28 days 10 ನೀಲೇಶ್ವರ ದೇಲಂಪಾಡಿ ಅರಡ್ ಮೂಜಿ ಲೋಕಲ್ ಎಲ್ಲಿ ಸೀನ್ಸ್ ನಮ್ಗೆ ಟ್ರಾವೆಲ್ ಮಾಡೋದು ಸರ್ವೆ ಅಂದ್ರೆ ಲೋಕಲ್ ಫ್ಲೇವರ್ ನಮ್ಮ ఒక ಪಕ್ಕ ಮಲಯಾಳ ತುಳುನಾಡದ ಒಂಜಿ ಮಣ್ಣದ ಒಂಜಿ ಕಮ್ಮನು ನೆಟ್ ಈ ಮೂವಿ ಒಂಜಿ ತುಳು ಪಿಕ್ಚರ್ಗೆ ಎತ್ತು ಪಾಡ್ರು ಅದು ಪಾಡ್ತಾ ಅಂಡ ಇರಗ್ ಮೈನ್ ರಿಕವರಿದ ಒಂಜಿ ನೆಕ್ಸ್ಟ್ ಸ್ಟೆಪ್ ದಿವೋಡು ನೆಟ್ ರಿಕವರಿ ಇಂಪಾರ್ಟೆಂಟ್ ನಮಕ್ ಒಂಜಿ 14 ಥಿಯೇಟರ್ 11 ನಮ್ಮ ಆತ್ ಏನ ಕೋಟಿ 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 ಪಾಡ್ರ ಸಾಧ್ಯ ಓ ಅವೇ ಆಲ್ಪಂಡಲ್ ಲವ್ ಡಿವೈನ್ ಲವ್ ಸಸ್ಪೆನ್ಸ್ ಡಿವೈನ್ ಪ್ಲಸ್ ಲವ್ ಪ್ಲಸ್ ಸಸ್ಪೆನ್ಸ್ ಪ್ಲಸ್ ಥ್ರಿಲ್ಲರ್ ಅವು ಲಾಸ್ಟ್ ரெண்டு ಇಂಪಾರ್ಟೆಂಟ್ ಸಸ್ಪೆನ್ಸ್ ಪ್ಲಸ್ ಥ್ರಿಲ್ಲರ್ ನಿಗ್ಲೇನೆ ಅವೇ ಪನ್ನೇನೆ ಸೆಕೆಂಡ್ ಹಾಫ್ ನಿಗ್ಲೇನೆ ಮಸ್ತ್ ಸ್ಟ್ರಾಂಗ್ ಇಡ್ಕುಲ್ಲ ದೆವನ ಫಸ್ಟ್ ಈ ಕತೆ ಫ್ಲೋ ಪೋಪುಂಡು ಕಾಮಿಡಿ ಅವು ಒಂದು ಫ್ಲೋಡ್ ಬಟ್ ಆಫ್ಟರ್ ಸೆಕೆಂಡ್ ಹಾಫ್ ನಿಗ್ಲೇನೆ ನಿಜವಾದ ಜೀವೋಲ್ಲ ಪಿಕ್ಚರ್ ಆಫ್ಟರ್ ಸೆಕೆಂಡ್ ಹಾಫ್ ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ. That's my gadget. Let's go have some fun then. Introducing the hot and techy Brezza SCNG. Cool new SCNG tech for a cool new generation.